ಹಾಯ್ ಮಾತೆರೆಗ್ಲ ಇನಿ ಕಾಂಡೆ ಇಂಕ್ಲೆನ್ ಲಡೆ ವಿತ ಫ್ಯಾಮಿಲಿ ವ್ಲಾಗ್ ದಾರ್ ಬತ್ತಿತ್ತೇರ್ ಆರೆ ಇಂಕ್ಲೆನ್ ಲಡೆ ಬತ್ತಿನ ಮಸ್ತ್ ಖುಷಿ ಆಂಡ್ ಫ್ರೆಂಡ್ಲಿ ಆದ್ ಪಾತೆರ್ವೆರ್ ಮಸ್ತ್ ಪಾತೆರ್ವೆರ್ ಮಸ್ತ್ ಖುಷಿ ಆಂಡ್ ಆರ್ ಬತ್ತಿನ ಮುರಾನೆ ಆನ ಮಕ್ಳೆನ್ಲಾಗ್ ಪೋದಿತ್ತ ಇನಿ ಅಕ್ಲೆ ಎಂಕ್ಲೆನ್ಲಾಗ್ ಬತ್ತೇರು ಮಸ್ತ್ ಖುಷಿ ಆಂಡ್ ಮಸ್ತ್ ಪಾತೆರೇರು ನಾವೀಗ ಇವರ ತೋಟದಲ್ಲಿದ್ದೇವೆ. ಹೌದು, ತುಂಬಾ ಹಳ್ಳಿ ಪ್ರದೇಶ, ತುಂಬಾ ಮೌನವಾಗಿ ತುಂಬಾ ಒಳ್ಳೇದಾಗ್ತದೆ. ಅದೇ ರೀತಿ ಈಗ ವಿಂಟರ್ ಸೀಸನ್ ಅಲ್ಲಿ ತುಂಬಾ ಕೂಲ್ ಆಗಿದೆ. ಎಲ್ಲ ಕ್ರಿಸ್ಮಸ್ ಅಡ್ವಾನ್ಸ್ ಹ್ಯಾಪಿ ಕ್ರಿಸ್ಮಸ್. ಥ್ಯಾಂಕ್ ಯು ಫ್ರೆಂಡ್ಸ್. ನಾವೀಗ ವಾಪಸ್ ಹೋಗ್ತಾ ಇದ್ದೇವೆ. ನಮ್ಮನ್ನು ಬಿಡ್ಲಿಕ್ಕೆ ಇವರು ಬರ್ತಾ ಇದ್ದಾರೆ ಒಟ್ಟಿಗೆ. ತುಂಬಾ ನಡೀಲಿಕ್ಕಿದೆ, ಸುತ್ತಲೂ ಸೀನರಿ ಇದೆ, ಮರ ಗಿಡ ಎಲ್ಲ ಇದೆ. ನೋಡಿ, ನಾವೀಗ ಇಲ್ಲಿಂದ ಹೊರಟೆವು. ಇಲ್ಲಿ ತನಕ ಮಡ್ ರೋಡ್ ಇತ್ತು, ಇಲ್ಲಿಂದ ಕಾಂಕ್ರೀಟ್ ರೋಡ್ ಇದೆ. ಆರ್ಕೊನತಿನ ಕ್ರಿಸ್ಮಸ್ದ ಕೇಕ್ ಅಂತೂ ಮಸ್ತ್ ಸೋಕಿತ್ತಂಡು, ಮಾತ ತಿಂಡಿಲ ಮಸ್ತ್ ಸೋಕಿತ್ತಂಡು. ಒಂಜಿ ಪ್ರೀತಿಡ್ ಕನತು ಕೊಡ್ತೇರ ತೈಕ್ ಬೆಲೆ ಕಟ್ಟರೆ ಸಾಧ್ಯನೇ ಇಜ್ಜಿ. ಥ್ಯಾಂಕ್ ಯು ಸೋ ಮಚ್ ರೇಗ್. ಮಾತೆರೆಗ್ಲ ಹ್ಯಾಪಿ ಕ್ರಿಸ್ಮಸ್. ಇನಿತ ವಿಡಿಯೋ ಇಡೆ ಎಂಡ್ ಮಾಡ್ತಂದಲ್ಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಿಜ್ಜಿಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಅಂಚನೆ ನನಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ವೆ ಆತ್ನೆಟ ಮಾತೆರೆಗ್ಲ ಟೇಕ್ ಕೇರ್ ಬಾಯ್.